ದಿನೋಲ ಕಾಲೇಜಿಗೆ ಹೋಗ್ಬತ್ತ ಅಂದ್ ನಿಕ್ ಬೋರ್ ಆಪುಜೆ ಎಂಗ್ ಬೋರ್ ಆಪುಜಿ ಹೌದಾನೆ ಎಂಗ್ ಫ್ರೆಂಡ್ಸ್ ಉಲ್ಲೇರು ನಿನ್ನ ಫ್ರೆಂಡ್ಸ್ ಅಖಿಲೇತ ಏರು ಜಲಜ ವನಜ ಗಿರಿಜ ಎನ್ನ ಫ್ರೆಂಡ್ಸ್ ಅಕಲತ್ ಡಬಲ್ ಮೀನಿಂಗ್ ಪಂಡದಾದೆ ಈಗ ಡಬಲ್ ಮೀನಿಂಗ್ ಪಂಡ ಅಂದಾಜ ನಾ ಒಂಜಿ ಬಾಲೆ ಸಾದಿಡ್ ಚಡ್ಡಿ ಬಾಡಂತೆ ಬರ್ಪ ಅವು ಡಬಲ್ ಮೀನಿಂಗ್ ಅವು ಡಬಲ್ ಮೀನಿಂಗ್ ಅತ್ತ ಆ ಬಾಲೆಡ ನಮಗೇನು ಅತ್ತ ತಾನೇ ಬುಟ್ಟ ಇರ್ನ ಇರ್ನ ಪೊಪ್ಪ ಚಡ್ಡಿ ಬಾರ್ದಿ ಜಾರ ಹೌದಾ ಮೂಲರ ಇರು they doctor ಪಂಡೇರು ಈ ಪಪ್ಪ ಒಂದುಲ್ಲರಿಗೆ ಕಂಗ್ರಾಟ್ಸ್ ಸರ್ ಎನ್ನದ ಆದನ ಪೂರ ನಿನ್ನ ಈಡೆ ಬತ್ತಿ ಬಕ್ಕಾಲ್ ಬಂಜಿನಾಲಾಯು எனக்கு நீ வேணும் செக்கு எனக்கு நீ வேணும் ఎందులా నీకు పిరందుండలా కై బుడ్లా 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 ఎంద్ర వేణు பியூட்டிஃபுல் சாரி ಒಂದು ಮುಂಡತೆಯ ಪರ್ಕಡ್ ಮುಂಡು ಸಾರಿ மேட்சிங் ரவக்கே ಮ್ಯಾಚಿಂಗ್ ರವಕ್ಕೆಗೆ ದುಮ್ ದುಮ್ ಪೋಂದುಲ್ಲಿ ಮೂಲು ಇಲ್ಲದಕ್ಲ ಒಂಜೇ ಒಂಜಿ ಪಾತೆರೆ ಕೇನು ಜಲ್ ಅಂದ ಅತ್ತ ಅಂದು ಸ್ವಾಮಿ ಸತ್ಯ ಪಂಡರು ಮುಲೆಗೆಂಕುಲು ದಾದ ಪಂಡಲ ಮೊಲ್ಲಕ್ಕೆ ಬಿತ್ತ ಬೂರುಗೆ ನಾಟುಜಿ ಆಯ್ ಮೊಲೆಗ್ ಐಸ್ ಕ್ರೀಮ್ ಮರ್ದು ಬಾರ್ದು ಕೊಡ್ತೆ ನಾನ ಅವು ಉರಿತು ನಡೆ ಪಾಡುವರು ಎಂಚಿನ ಸಿಮೆಂಟ್ ಒಗೆಂಚಿನ ಮಾರಾಯ ಅತ್ತಪ್ಪ ಒಗೆಂಚಿನ ಅವು ಸೈನಗ ಪಾಡ್ದು ಮಿತ್ತು ಪಾಡ್ದು ಮುಚ್ಚುವೇವೆ ಎಂಚಿನ ಮಂಡ ಮಾರಾಯ ಅಲೆ ಅವೇ ಈ ಕೂಡ ಮಣ್ಣ ಕೂಡ ಹಿಡಿತವ ಆಮನ ಇದ್ರಣ ಹುಚ್ಚಾಯತೆ ಮಹೋನ್ನತೆ ಲಗ್ನತೆ ಉಚ್ಚತೆ ಮಧ್ಯಾಹ್ನ ಪೋಪುನತೆ ದಾದ ಗ್ಯಾರಿಗೆ ದಾದನ ಬಗ್ಲಿ ఆయన ಅರ್ಥ ಆಪುಜಿ ಪೂರ್ವವಾಸ ಕಲಾಹಿತ್ತುಂ ಧಲಾಹಿತ್ತುಂ ಧೋನಕ್ಕು ಕೋಮಣ ಧೂತರ.